Hi friends, welcome back to my YouTube channel. Last video to the par. Ingal bedradu adig 180 da offer podu hite nillade batte. Dannaga dada kante gottುಂಡೆ. ಪೂರ ಬುಡ್ಪಾದಿತ್ತು ತರಕಾರಿ ಸೊಪ್ಪು ಕಂತೆ ಸೊಪ್ಪು ತೂನಗ ಒಂದು ಸೊಪ್ಪು 40 ರೂಪಾಯಿ ಕಟ್ಟು ಒಂದು ಬೋಡು ಒಂದು ಕೊತ್ತಂಬರಿ ಸೊಪ್ಪು ಒಂದು ಪುದೀನ ಸೊಪ್ಪು ಪುದೀನೆ ಕುದಿನ ಕುದಿನಗೆ ಲಕ್ಕಂಬೆ ಅರಕದೆ ಲಕ್ಕ ಸೊಪ್ಪನ್ನು ಬಿಟ್ರೆ ಹಾಕೊಂಡು ಬೀನ್ಸ್ ಕ್ಯಾರೆಟ್ ಬೊಕ್ಕ ತಿಂಡಿ ಅದೇ ಒಂದು ತಿಂಡಿದ ಅಂಗಡಿ ತೋಜೆ ಆಯ್ತುಲೇ ಅಲ್ತ ತಿಂಡಿ ಒಂದು ಎಡ್ಡೆಕೊಂಡಲ್ತ ತಿಂಡಿ ಅದೇ ಆರು ವಿಡಿಯೋ ಮನ್ಪರ ಕಂಡೆನಾ ಚೂರು ವಿಡಿಯೋ ಮಂತೆ ಅದೇ ತನ್ಯ 180 180 ಸೇರ್ಕೊಂಡದೆ ಮಸ್ತ್ ಬಗೆ ಬಗೆ ಇತ್ತು ನಿಂಗೆ ತೂದು ಪೂರ ಆಸೆ ಅಂತು ನೆಟ್ಟು ಕಲರ್ಸ್ ಇತ್ತಂಡು ಬೊಕ್ಕ ಸುಮಾರು ಇತ್ತು ಶೋಕೊಂಡು ಜೀನ್ಸ್ಗೆ ಬತ್ತದು ಚಾ ಒಂಜಿ ಪರಿಯ ಚಾ ಪರ್ದು ಇತ್ತೆ ಡೈಲಿ ಬೇಲೆಗೆ ಬಿದ್ದಾಡಿಯ ಕತ್ತಿ ಪತ್ತೊಂದು ಕನಕ ಮುರಾಣಿ ಕೊನದು ಪಾಡ್ದತ್ತೆ ಅವು ಪೂರ ಖಾಲಿ ಆಗ್ತದೆ ಮುರಾಣಿ ಗ್ಯಾಸ್ ಇಜ್ಜಿಂದು 2 ದಿನ ಬೈಪಾಯಿನಿ ಪೂರ ಖಾಲಿ ಮತ್ತೆ ಪೋತು ಓಡು ಇಟ್ಟಿಲ್ಲ ಅವು ದೆಪ್ಪರ ಬರ್ಪುಜಿ ಕುತ್ತಿದ ಇಡೆಟ್ಟು ಸ್ವಲ್ಪ ಉಂಡೊಂದು ಪೋದು ತೂಡು ಕಂತದು ಅಂತಂತೆ ಪಾಡೋಡು ಸೊ ಇನ್ನಿತ್ತು ಸಂಡೇ ಲಾಗ್ ಎಲ್ಲ ರಾಮ ಮಂದಿರ ಉಂದಾರದೆ ಎಲ್ಲ ಇಂಕ ರಜೆ ಆದುಲ್ಲ ಇಂಕ ದೇವಸ್ಥಾನ ಪೋರ ಪೂಜಿ ಸೊ ಸ್ಯಾಡ್ ಇಜ್ಜಿನ ಮೂಲ ಊಡ್ದ ದೇವಸ್ಥಾನದ್ದು ಏನು ಪೂಜೆ ಪೂರ ಉಂಡುಗೆ ಗಮ್ಮತ್ತುಂಡಿಗೆ ಅಂಚ ಒಂದು ವಿಡಿಯೋ ಉಂಡಲ್ಲ ಪೋತು ತುಕ ಮಲ್ಲೆಚ್ಚಿ ದಾದ ಅಂತೂ ಅದಿ ಸೊ ಇತ್ತೆಂಗ್ಲ ಯಾನಿನಿಲ್ಲ ಸ್ಟ್ಯಾಂಡ್ ಕನ್ನಡೊಂದೇನಿ ಸ್ಟ್ಯಾಂಡ್ ಕನ್ನಡ ಮದತ್ತಂಡು ತುಕ ಮಲ್ಲೆಚ್ಚಿ ಎಂಗಲು ನೆಟ್ಟೆ ಅಲ್ಲಿ ನೆಟ್ಟು ಪೆಜ್ಜುಡು ನೆಟ್ಟು ಎಂಚ ಪೆಜ್ಜುಡು ಕರ್ಮ ಪೆಚ್ಚಪ್ಪ ನಿಂತು ದೊಡ್ಡಮ್ಮ ಬರ್ತ ಕಂಡಿರು ಅಂಚ ಒಂತೆ ಕನಕ ಪೆಜ್ಜುವ ಬೊಕ್ಕ ತಿಕ್ಕುವ ಪಾಡ್ಯ ಕನಕ ಯಾವ ಐಟ್ ಕನಕ ಆರ್ಡರ್ ಪೂರ ಮಿಕ್ಸ್ ಉಂಡು ಬೊಕ್ಕ ಮುಲ್ತುಲೆ ಸೀತಾಫಲ ದೇಯ್ತು ಬೂಡ್ತುಂಡು ಈ ಸರಿ ಒಂದಿ ಇಂಚಗು ಬೂದ್ನೆ ತುಲೆ ಲತ್ತು ಒಂದು ಪೂರ ಇಜ್ಜಾಂಡು ಫಸ್ಟ್ಗೆ ಬೂಡ್ದಿನ ಒಂಜಿ 2-3 ದಿನ ಅವು ಪೂರ ಖಾಲಿ ಕೊಯ್ದು ಒಂದು ಪೂರ ಇತ್ತೆ ಆ ಒಂದಿಪ್ಪುನ ಎಲೆಲ್ಯ ದೇ ನನ್ನ ಆಂಡ ಮಸ್ತ್ ಉಂಟು ಅವಳೊಂಜಿ ಬುಲೇದುಂಟು ಒಂಜಿ ಕೊಯ್ಯೋಡು 2 ಕೊಯ್ದೀತ ಕೋಡೆ ಅಂಚ ಐತೆ ಬೆಂದರಿಗು ಸೂ ಪಾಡುಂದಿತ್ತ ಸೂ ಪಾಡ್ದು ಪೋತ ಅವು ಎಂಕಲ್ಲ ಪಿರಾಡೆ ಬೈತಂಡು ಅಂಚ ಕನ ಕೊಂಜಾಂಡು ದೊಡ್ಡಮ್ಮ ಪಜೀರ್ ಕೆತ್ತೊಂದುರ್ಲಿರು ಅರೆಗಿಲ್ಲಡೆ ಪಜೀರು ಉಲ್ಲೇರು ಉಲಾಯಿ ಪೋತುಜಿನಲ್ಲ ಉಲಾಯ್ದ ಬೇಲೆ ನನ್ನ ಪೋದ ಆವಡು ಗಂಟೆ ತಾಂಡು ಗೊತ್ತುಂಡೆ 6:20 ಓ ದೇವೆರೆ ನನ್ನ ಖಜಿಪ ಆವಡು ಹೆಚ್ಚಿನ ಬೇಲೆ ಗಾಯ್ಸ್ ಏತ್ತು ಬೇಲೆ ಮತ್ತು ಸಾಕಟ್ಟು ಇಂಬೆಯವ್ರು ಇತ್ತೆ ಬರ್ತೀನಿ ಏಕಾಡು ಬಿಡ್ತೆ ದೇ ಇತ್ತೆ ಬರ್ತೀನಿ ದೂರ ತುಂಬಿ ದೂರ ಕೊತ್ತು ದೂರ ಪೋಟುನಾ ಪೂಜೆ ಹೋಗ್ಬಿಟ್ಟು ರಾತ್ರಿ ಎಲ್ಲ ಬುಡೊಂದು ಹೋಗ್ತೀನಿ ಕೋಡೆ ಅದ ಒಂದೇ ಗೊತ್ತು ನೀನು ನಕ್ಕರೆ ಕದಾಲ ಗೊತ್ತು ಹಾಯ್ ಫ್ರೆಂಡ್ಸ್ ಮೀದು ಪುರಾಂಡ್ ಇತ್ತೆಗೆ ತಕ್ಕ ಕಿತ್ತಿದ ಸಾರು ಮನ್ಪೊನೊಂದು ಕಾಂಡ ಬೆತ್ತ ಕಚ್ಚು ಮನ್ಪೊನೊಂದು ದಾಲ ಉಂದುಂಟು ಗೋಧಿದ ಪೊಡಿ ಅಯ್ನ ಚಪಾತಿ ಮನ್ಪೊ ಗಂಡು ತುಕ ಮಸ್ತ್ ಟೈಮ್ ಪಂಡ ಒಂಜಿ ವರ್ಷನೇ ಅಂಡ ಅಂದಪ್ಪಾಗ ಲಬ್ಬ ಒಂದು ತಿಕ್ಕೆದುಂತುಲೆ ಇನ್ನು ಗೋಧಿ ತಿಕ್ಕೆದಲ್ಲತೆ ಐತ ಚಪಾತಿ ಮಂತೊಂದಿತ್ತ ಐಡ್ದು ಬೊಕ್ಕ ಇಜ್ಜಿ ಒಂದು ರೆಡಿಮೇಡ್ ಚಪಾತಿ ತಿಕ್ಕೊಂಡತ್ತ ಪ್ಯಾಕೆಟ್ ರೆಡಿ ಐನೆ ಕಂತದು ತಿನ್ನೋದಿತ್ತೀನಿ ಒಂದು ಮಸ್ತ್ ಟೈಮ್ ಆಯ್ಬೊಕ್ಕ ತುಕ ಟ್ರೈ ಮನ್ಪೊ ಏನು ಚಾಪುಂಡು ಗೊತ್ತಿಜ್ಜಿ ಏನು ಚಪಾತಿ ತುಕ ಹೊಯ್ಕಲ ನನ್ನ ಮನ್ಪೊಡು ಹಿಟ್ಟು ಕಲತ್ತೀಕ ಅಂಚನೆ ಕರೆಂಟ್ ಪೋತುಂಡು ಮೂಲು ಸಾಮಾನು ಪಾಡ್ದೀತೆ ಕಡೆತ್ತು ಚಿನ್ನಲ್ಲ ಕರೆಂಟ್ ಬತ್ತಂಡ ರಪ್ಪ ಕಡೆದೆತ್ತುಂಡು
ಬೊಕ್ಕ నేను ಹಿಟ್ಟು ನಂಜಿ ಕಲತ್ತದೀಕ ಬೊಕ್ಕ ಮನ್ಪರ ಈಸಿ ಆಪುಡತೆ ಅಂಚ ಓಕೆ ಚಪಾತಿ ಹಿಟ್ಟು ಪಾಡೊಂದುಲ್ಲೆ ಯಾನಿ ಒಂಜಿ ಪರ್ಂದ್ ಪಾಡ್ದು ಟ್ರೈ ಮನ್ಪುಗ ಅಂದು ಅಂಗಡಿಡ್ದು ಕಂದಿನ ಪರ್ಂದ್ ಇತ್ತಂಡು ಅಂಚ ಒಂಜಿ ಪರ್ಂದನ್ನು ಪಾಡಿಯೆ ಇತ್ತು ತುಲೆ ಉಪ್ಪು ಪಾಡಿಯೆ ಚಪಾತಿದ ಪೊಡಿ ಪಾಡ್ದು ಬೊಕ್ಕ ಒಂಜಿ ಪರ್ಂದ್ ಪಾಡ್ದು ಸಕ್ಕರೆಲ ಪಾಡಿಯೆ ತುಲೆ ಇತ್ತೆ ಸಕ್ಕರೆ ಪಾಡ್ನಿಯ ಒಂಜಿ ಚಮಚ ಇತ್ತೆ ಅನ ಇಕ್ಕೆ ಪರ್ಂದ್ ಪಾಡ್ದು ಐನು ಸರಿ ಮಂತ್ ಕಲಪುವೆ ಬೊಕ್ಕ ಚಪಾತಿ ಎಂಚ ಬರ್ಪುಂಡು ತೂಕ ಒಂದೊಂತೆ ನೀರು ಪಾಡ್ದು ಮಿಕ್ಸ್ ಮನ್ಪೊಡು ಒರಾನೆ ಜಾಸ್ತಿ ನೀರು ಪಾಡ್ರೆ ಬಲ್ಲಿ ಇತ್ತೆ ನಾಂಡು ಹಿಟ್ಟು ಕಲತ್ತದು ಇತ್ತೆ ಲಾಟ್ ಒಂದುಲ್ಲ ಎಂಚ ಬರ್ಪುಂಡು ಗೊತ್ತುಜಿ ಕೆಲವೊಂಜಿ ರೌಂಡ್ ಬರ್ಪುಂಡು ಕೆಲವೊಂಜಿ ಬರ್ಪುಜಿ ಅಂಡಲ ಐನ ಅಡೆಗೆ ರೌಂಡ್ ಮಂತೊಂದು ಪೋಪಿನ ಅಲ್ಲ ಇಂಚ ಲಾಟಿಯೆ ಎಂಕಲ್ನ ಲಾಟನಿಗೆ ಮಸ್ತ್ ಎಲ್ಲಿಯ ಐತಾತೆ ಮಲ್ಲ ಚಪಾತಿ ಮಂತೆಯಾನು ಬೊಕ್ಕ ಅಡಿಕ್ ಪೇಪರ್ ಓಲದಿಕ್ಕಿಜಿ ನ್ಯೂಸ್ ಪೇಪರ್ ಅಂಚ 22ದ ಕ್ಯಾಲೆಂಡರ್ ಇತ್ತುಂಡು ಐನೆ ಪರ್ತದ ಅಡಿಕ್ ಪಾಡ್ದಿನಿ ಅಂಚ ಇತ್ತೆ ಲಾಟದ ಬೊಕ್ಕ ನನ್ನ ಚಪಾತಿ ಕೈಪುಗ ಲಾಟದು ಆಂಡ್ ಇತ್ತೆ ಕೈತೊಂದುಲ್ಲೆ ಎಕಡಿಯಾನ್ ಚಪಾತಿ ಹಿಟ್ಟು ಕಲಪ್ನಾಗ ಲಾಸ್ಟ್ಗೆ ಒಂಚೂರು ಎಣ್ಣೆ ಪಾಡ್ದು ಮಿತ್ತಗ್ ಕಲತ್ತದೆ ಕೂಡ ಸೊ ಐನ್ ಪಂಡ್ರೆ ಮದತ್ತೆ ಅಂಚಾದ ಇತ್ತೆ ನೆಟೆ ಫ್ರೈ ಮನ್ಪನಾಗ ಎಣ್ಣೆ ಪಾಡೊಂದು ಇಜ್ಜಿ ಲಾಸ್ಟ್ದ ಒಂದು ಪೂರ ಇಲ್ಲೆಲ್ಲಿ ಉಂಡು ಒಂದೊಂಜಿ ಶೇಪ್ ಉಂಡು ಎನ್ನ ಚಪಾತಿ ಒಂಜೊಂಜಿ ಥರ ಆತು ಚಪಾತಿ ಕೈಪುನಗ ಎಂಕ ಉಬ್ಬುಡು ಇಂಚ ಪುಗ್ಗದಲ್ಲೇ ಕಾವೋಡು ಅಂಚಂಡ ಖುಷಿ ಆಪುಂಡು ಬೊಕ್ಕ ಕೆಲವೊಂಜಿ ಮಾತ್ರ ಅಂಚ ಉಬ್ಬುನು ಕೆಲವೊಂಜಿ ಉಬ್ಬುಜಿ ಚಪಾತಿ ಕಾಯಿ ಒಂದುಂಡು ಗಂಟೆ ತಾಂಡು ಗೊತ್ತುಂಡಿ ಗಂಟೆ 8:42 ಆಂಡು ಅವು ನಡುಟೊರ ಕರೆಂಟ್ ಪೋಂಡು ಅವು ಪೂರ ಅಂಚಿಂಚ ಲೇಟ್ ಆಂಡು ರಡ್ಡು ಚಪಾತಿ ಆಂಡು ಅಜ್ಜಿಗೆ ತಿಂದ್ರೆ ಪಣ ಅವು ಲಾಟರ್ನೆ ಮಸ್ತ್ ಪೊರ್ತು ತಾಕುನತ್ತ ಅಂಚಾದು ಸೊ ಚಪಾತಿ ರೆಡಿ ಆಂಡ್ ಕಚ್ಪುನಿಕ್ಲೆ ತೋಚಾಯ್ತದ ಕಚ್ಪುಲ ರೆಡಿ ಆಂಡ್ ಸೊ ಕಾಚನ್ ಮಾತ್ರ ಪರ್ಂದ್ ಪಾಡ್ದತ್ತೆ ಅಂಚಾದು ಇಂಚ ಕಾಲಿಲ್ಲ ತಿನ್ನೋಲಿ ಮಂತೊಂದೆ ಯಾನು ಒಂಜಿ ಗುಳ್ಕಾಂಡು ಬಡ ಒಂತನು ಈಗ ಬೈಯಾಡ್ ಚಾಪನ್ನ ದಾಲ ತಿಂತಿಜಿ ಇತ್ತೆ ಗಂಟೆ ವರ್ಮ ಒಂದು ಬತ್ತನತ್ತೆ ಆ್ಯಕ್ಚುಲಿ ಎಡ್ ಮರಕ್ಕೆ ಉನ್ನ ಸಾಪುಂಡು ಇನ್ನಿಯನ್ ಟೈಮ್ ತೂತುಜಿ ಒಂದೇ ಲಾಟ್ ಒಂದು ಚಪಾತಿ ಮಂತೊಂದೆ ಕುಂದಿನಿ ಅಂಜಾದು ಲೇಟ್ ಆಂಡ್ ಸೊ ಅಜ್ಜಿ ಕುಲ್ಲಿಯರು ನಸಗ ನನ್ನ ಉಂಡು ನಾಲ್ ಚಪಾತಿ ಉಂಟು ಕೈಪಾಯಿ ಒಕ್ಕ ಎಲ್ಲ ಉಂಪಿನಿ ಅಂಚ ಎಂಚುಂಡು ಪಲ್ಲೆ ಚಪಾತಿ ಸೋಕುಂಡ ಅಗ್ಗ್ಯಾರಪ್ನ ಇಪ್ಪಡಿ ಅರೆಗೊಂಜೆ ನಾಯಿ ಪಿದೈ ಪೋಯಿ ನಾಯಿ ಅರೆಗ ನೆಟೇನೆ ಬೋಡು ಕೈತ್ತಲೆ ಬೋಡು ಚೊಕಾದ್ನಾ ಅಲ್ಲ ಬತ್ತಾತ ಇರ್ನಾ ಕೂಚಪ್ಪಿ ಕುಲ್ಲು ಮೇ ನೆಟೇನೆ ಕುಲ್ಲು ಹಾ ಸೊ ಅಂಡ್ ಗೈಸ್ ಚಪಾತಿ ಲಾಂಡ್ ಕಚ್ಪುಲ ನಾನು ಉನ್ಪುನು ತಿನ್ಪುನು ಜಪ್ಪುನ ಸೊ ಇನ್ನಿತ ವಿಡಿಯೋನಿ ನಾನು ಇಡೆಗೆ ಎಂಡ್ ಮಂತಂದುಲ್ಲ ಏನಕ್ಕೆ ಇಷ್ಟ ಒಂದೇನುವೆ ಇಷ್ಟ ಒಂಜಿ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಅಂಚೆನೆ ಏರ್ಪುರ ಎನ್ನ ಚಾನಲ್ ನಲ್ಲ ಸಬ್ಸ್ಕ್ರೈಬ್ ಮಾಡಿದ್ದೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಥ್ಯಾಂಕ್ ಯು ಬಾಯ್